ಹಾಯ್ ಹಲೋ ನಮಸ್ತೆ ಮಾಡ್ತೀರಿಗ್ಲಾ. ನಾನು ಪಾಲಕ್ ಸೊಪ್ಪುಗು ಪಾಡ್ರ ಒಂದು ತಾರಾಯಿ ಫ್ರೈ ಮಾಡ್ಕೊಂಡ್ಲೆ ಇದು ತಾರಾಯಿ ತಂದೆ ಮತ್ತ ಈತು ಒಂದು ಎಲ್ಲ ಕಪ್ಪು ತಾವು ಅದಕ್ಕೊಂಚೂರು ಸಾಂಬಾರು ಪುಡಿ ಪಾಡ್ದೆ ಯಾನು ಇಲ್ಲಲ್ಲಿ ಮಲ್ತದನ ಒಂದು ಅರ್ಧ ಚಮಚದ ಸಾಂಬಾರು ಪುಡಿ ಬೇಕು, ಒಂಚೂರು ಕಾಲು ಚಮಚದತ್ತೆ ಮಂಜಳದ ಪುಡಿ ಪಾಡ್ದೆ ಚೂರು ಫ್ರೈ ಮಾಡ್ಕೊಂಡೆ, ಒಂದು ಚೂರು ಬೇವ್ರೆ ಪಾಡ್ದೆ ಚೂರು ಫ್ರೈ ಆಗೋಡು ಇದು ಫ್ರೈ ಆಯಿನಿ ಅವು ಮುಂದೆ ಅಂತಂಜಿ ಪಾಚನ ತಿತ್ತು ನಮ್ಗೆ ಈ ತಂದು ಸೈಡ್ ಹಿಡ್ದೀಕ ಏನಂಜಿ 50 ರೂಪಾಯಿದ ಪಾಲಕ್ ಸೊಪ್ಪು ಕೊನಂತಿತ್ತೆ 4 ಕಟ್ಟಿತ್ತೆ ಐಟು ಈ ತಗೊಂಡು ಒಂದು ದೆತ್ತದೀತೆ ಈತೈನಿತ್ತೆ ಪಲ್ಯ ಮಲ್ಪೆ ಸಣ್ಣ ಮೂರ್ದಿ ಒಂದೆ ಕ್ಲೀನ್ ಮಲ್ತು ವಾಶ್ ಮಲ್ತದು ದೆತ್ತದಿ ಒಂದೆ ಸೈಡ್ ಇಡ್ತದೆ. ಮುಕ್ಕ ಮೂಲು 2 ಟೊಮೆಟೊ ತಂದೆ, ಒಂದು ಪುಳಿ ಇಜ್ಜಿ 2 ಟೊಮೆಟೊ 2 ಎಳ್ಳೆಳ್ಳಿ 2 ನೀರುಳ್ಳಿ ಒಂಜಿ ಕಾಯಿ ಮುಚ್ಚಿದ ತಂದೆ, ಬೆಳ್ಳುಳ್ಳಿ ಬೇವು ಸೊಪ್ಪು ಸಾಸಿವೆ ಮುಕ್ಕ ತಾರೆದೆಣ್ಣೆ ಬೋಡು ಉಪ್ಪು ಈತ ಬಗೆ ಬೋಡು ತಾರೆದೆಣ್ಣೆ ಬುಕ್ಕ ಒಂದು ಸಾಂಬಾರು ಪುಡಿ ಇದೆ ತಂದೆ ಯಾನೆ ಮಲ್ತನ್ನ ಇತ್ತೆ ಬನಲ ದೀಕ ಬನಲವೇ ತಾರಾಯಿ ಪೊತ್ತುನ ಬನಲೇನೆ ದೀಕ ಎಂತ ಗ್ಯಾಸ್ ಆನ್ ಮಲ್ತು ಬನಲ ದೀಯೆ ಇತ್ತು ಬನಲ ಬೆಚ್ಚಾಂಡು ಒಂತೆ ತಾರೆದೆಣ್ಣೆ ಮೈಪುಗ ಈ 3 ಚಮಚದ ಹತ್ತು ಮೈಪುಗ ದಿಂಚಿನ ಎಣ್ಣೆ ಕಾಯಿಂಡ ಸಾಸಿವೆ ಪಾಡಿಯ ಬೆಳ್ಳುಳ್ಳಿ ಪಾಡಿಯ ಅಬ್ಬ ಬೆಳ್ಳುಳ್ಳಿ ಪೂಡ ಅದು ರಟ್ಟನೆ ಅಂಕ ಉದ್ದುದೆ ಪಾಡ್ನ್ಯಾ ನಾಂಡಲ ಒಂದು ಓಲ ಇತ್ತು ತೋಜುಂಡು ಬೆಳ್ಳುಳ್ಳಿ ನೀವು ಎಣ್ಣೆಗೆ ಪಾಡ್ನಾಗ ಭಾರಿ ಜಾಗ್ರತೆ ಆಗೋಡು ಯಾನು ಗುದ್ದುದೆ ಪಾಡ್ನ ಒಂಜಿ ಸಣ್ಣ ಅದನ್ನ ಓಲ ಇತ್ತು ತೋಜುಂಡು ಪುಡ ಬಾ ಮತ್ತೆ ಚೂರು ಉದ್ದಿನ ಬೇಳೆ ಪಾಡ್ಗ ಎಂಕ ಪನರ ಕಡಿಮೆ ಮಾಡ್ತಾರೆ ಇಟ್ಟು ತೋಜು ಪಾಡ ಉದ್ದಿನ ಬೇಳೆ ಪಾಡಿಯ ಬೇವ್ರೆ ಪಾಡುವ ಮತ್ತೆ ನೀರುಳ್ಳಿ ಪಾಡ್ದೆ ನೀರುಳ್ಳಿ ಕಾಯಿ ಮೆಣಸಿನ ಪಾಡ್ದೆ ಪಾಲಕ್ ಸೊಪ್ಪು ತೂನಗ ಗಮ್ಮತ್ತು ತೋಜುನ ಬೇಯ್ತಾನಗ ಚೂರೆ ಆಪ್ನ ಬಸಳೆದ ಕಪ್ಪು ಕಣ್ ಟೊಮೆಟೊ ಹಾಕಿ
ಉಪ್ಪು ಪಾಡ್ಗ ನೀರಿಲ್ಲ ಟೊಮೆಟೊಲ್ಲ ಬೇಯಾರ ಪಕ್ಕ ತಿಂತ ಬೇಯ್ಯಾಡು ಏನು ಮುಲಂಜಿ ಮೂಜಿ ಚಮಚದ ಹತ್ತು ಸಾಂಬಾರು ಪುಡಿ ತಂದು ಏನು ಮಾಡಿ ಮಲ್ತಿತ್ತು ಇಲ್ಲ ಡಬ್ಬಿನೇ ಖಾರ ಬೋಡಂಡ ಜಾಸ್ತಿ ಪಾಡೋಣ ಅಲ್ಲಿ ಟೊಮೆಟೊ ಫ್ರೈ ಅಂದು ತಿನ್ನೇನು ಒಂದು ಪುಡಿ ಮೆಕ್ಕೆ ಪಾಡ್ಗ ಬೇರೆ ಮಿಕ್ಸ್ ಆಯ್ತಿತ್ತ ಯಾವ ಮತ್ತು ನಮ್ಮ ಪಾಲಕ್ ಸೊಪ್ಪಿನ ಪಾಡ್ಗನಕ್ಕೆ ಪಾಡಿ ಅದನ್ನೆಲ್ಲ ಮಿಕ್ಸ್ ಮಾಡ್ಕೊಬೇಕು ಇಲ್ಲಿ ಮುಟ್ಟೊಂದು ಬಾಣಲೆಡಿ ಮಿಕ್ಸ್ ಆದಾಗ ಚೂರು ಹಾಕ್ತದೆ ಅಂತ ಮಿಕ್ಸ್ ಮಾಡ್ಕೊಬರ ಉಪ್ಪಿಟ್ಟು ರುಚಿಗೆ ಬೋಡಿತ್ತು ಮಾತು ಉಪ್ಪುನ ಪಾಡೋಣ ಇತ್ತೇನೆ ಒಂದು ಚಮಚದ ಪಾಡಿ ಈ ಥರ ಪುರ್ಲು ಮಿಕ್ಸ್ ಮಾಡ್ತೀವ ಒಂಜಿ ಬಾಣಲೆತ್ತನ ಪಾಲಕ್ ಸೊಪ್ಪು ಕಾಲು ಬಾಣಲೆದ ತಾಂಡು ನೀರು ಬಿಡ್ಲಿತ್ತು ಲೈಟ್ ನೆಟ್ಟು ಬೇಯ್ತಾನೆ ಯಾರ ನೀರು ಪೂರ ಫುಲ್ ಬೆತ್ತದ ದಿದ್ದಿತ್ತೆ ಕ್ಲೀನ್ ಮಾಡ್ತಾರೆ ಅರಿತದೆ ಒಂಚೂರು ಬೇಯ್ಯದು ಒಂಚೂರು ಪುಳಿ ನೀರು ಪಾಡ್ಬೇಕು ಪಾಡ್ರ ಪುಂಕೆದ ಪುಳಿ ಬೇಯ್ಯಡು ಒಂಚೂರು ಪುಲಿನ ನೀರು ಮಾರ್ದಿದ್ದಿತ್ತೆ ಅವೇನಿತ ಪಾಡ್ದು ಮುಟ್ಟಿದ್ದೈತೆ ಅಂತ ಬೇಯನ್ ಮಣ್ಣಾಗ ಪಾಡ್ದ ಪಾಡಿ ಒಂಥರ ಮಿಕ್ಸ್ ಮಾಡ್ತೆ ಇಲ್ಲಿ ಬೇಯ್ತಂಡು ಪಾಲಕ್ ಸೊಪ್ಪು ಬೇಯ್ತು ರೆಡಿ ಅನ್ನನೈತೆ ನಮ್ಮ ಪೊತ್ತುದಿ ಒಂದು ನಂಚಿನ ತಾರಾಯಿನ ಪಾಡುವೆ ತಾರೇನು ಪಾಡ್ದವ್ರ ಮಿಕ್ಸ್ ಮಾಡ್ತದೆ ಕರೆಕ್ಟರ ಮಿಕ್ಸ್ ಮಾಡ್ತದೆ ಒಂಜಿ 2 ನಿಮಿಷ ಬೇಯ್ಯಡು ಸುಲಭವಾದ ರುಚಿಯಾದ ಮಲ್ಪಂಚಿನ ಪಾಲಕ್ ಸೊಪ್ಪುದ ಪಲ್ಯವನ್ನು ರೆಡಿ ಆಂಡು ಚೂರು ಇಂಚನೆ ಬರೋ ಒಂಚೂರು ಬೆಚ್ಚವರು ಕೂಡ ತಾರಾಯಿ ಪಾಡಿ ಅತ್ತ ಒಂಚೂರು ಬೇಯ್ಯಡು ಮತ್ತು ಯಾವ ನೀರು ಪೂರ ಕಂಪ್ಲೀಟ್ ಆಜಿಂಡು ಗ್ಯಾಸ್ ಬಂದು ಅಲ್ತೆ ಇನ್ನು ಪಾಲಕ್ ಸೊಪ್ಪುದ ಪಲ್ಯ ರೆಡಿ.